ಎಂಚಲ್ಲರು ಬರ್ಸಪುರ ಎಂಚಲ್ನಿಕ್ಲ ಊರುಡು ಎಂಕೊಲಿನಿ ಒಂಜಿ ಬರ್ಸಡ್ ಎಲ್ಲಿಯ ರೆಸಿಪಿ ಚಿಕನ್ ಗ್ರಿಲ್ ಮಲ್ದ ಎಲ್ಲಿಯ ರೆಸಿಪಿ ಸಿಂಪಲ್ ಆದೊಂಜಿ ರೆಸಿಪಿ ಮಾಡ್ತದಿಲ್ಲ ಆಂಡ ಚಿಕನ್ ಗ್ರಿಲ್ಡ್ ಉದರ ಬಣ್ಣಗನೆ ತಿನ್ನ ಫೀಲ್ ಬರೋದು ಉದರ ಬಣ್ಣಗನೆ ಬಾಯಿ ಪೂರ ನೀರು ಬರ್ಕೊಂಡು ಈ ಕೋಲ್ಡ್ ವೆದರ್ ಇದ್ದಲ್ಲ ಬೆಚ್ಚ ಬೆಚ್ಚ ಖಾರ ಖಾರ ತಿನ್ನೊಂದಿತ್ತನ ಒಂಜಿ 2 ಚಮಚದ ಕೊತ್ತಂಬರಿ ಪುಡಿ ತೆತ್ತೊಂದ ಐದು ಬೊಕ್ಕ ಜೀರಿಗೆ ಪುಡಿ ಒಂಜಿ 2 ಚಮಚದಾತು ಇಂದು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಒಂಜಿ 3 ಸ್ಪೂನ್ ದಾತುಂಡು ನೆಟ್ ಕಲರ್ ಪೂರ ಬರ್ಪುಣಂತೆ ಇದು ಖಾರಗ ಇದು ನಾರ್ಮಲ್ ನಮ್ಮ ಚಿಲ್ಲಿ ಪೌಡರ್ ಒಂಜಿ 2 ಸ್ಪೂನ್ ದಾತು ಪಾಡುವೆ ಐದು ಬೊಕ್ಕ 1 ಸ್ಪೂನ್ ದಾತು ಪೆಪ್ಪರ್ ದೆತೊಂದ ಬೊಕ್ಕ ಮೊಸರು ಗಟ್ಟಿ ಮಸ್ತ್ ನೀರು ದೆತೊಂಡ ಬೊಕ್ಕಗ ಬಂಗ ಹಾಕೊಂಡು ಐಕ್ ಅಂತ ಗಟ್ಟಿ ಮೊಸರು ಒಂಜಿ ಲಿಂಬೆ ಪುಳಿ ಪಾಡು ಮಸಾಲಗಾದ ತೂದು ಉಪ್ಪು ಪಾಡ್ನ ಅಂಡು ಇತ್ತ ನಮ್ಮ ಮಸಾಲ ಮಿಕ್ಸ್ ಮನ್ಪುಗ ಜಾಸ್ತಿ ನೀರು ಪಾಡ್ನ ಬರ್ಚಿ ಜಸ್ಟ್ ಒಂಚೂರು ನೀರು ಪಾಡ್ಬೇಕು ಒಂಚೂರು ಮಿಕ್ಸ್ ಮನ್ಪೇರ್ದಕ್ಕ ತಪಂಡ ನಮ್ಮ ಇಕ್ಕ ಆಲ್ರೆಡಿ ಕೊಜಪುಲ ಪಾಡ್ದದೆ ಮಸಾಲಾಗ ಮಿಕ್ಸ್ ಮನ್ಪುನಾತು ಮಸ್ತ್ ತೆಳುಳಾಯರ ಬಲ್ಲಿ ಅದ ಮಸಾಲಂದು ವಾಪುನಾತು ಒಂತೆ ನೀರು ಪಾಡು ನೋಡು ಮಸಾಲೆ ಎತ್ತುಲೆ ಈ ಆದೊಟ್ಟಿತ್ತೆ ನಮ್ಮ ಮಿಕ್ಸ್ ಮಂತದ್ದು ಈತ ತುಲೆ ಜಾಸ್ತಿ ನೀರು ಲತ್ತು ಮಸ್ತ್ ಗಟ್ಟಿ ಲತ್ತು ಅಪ್ಪಂಡ ನಮ್ಮ ಇತ್ತ ಕೋರಿಗೆ ಏನು ಪಾಡ್ದಾಯಕ ಬೊಕ್ಕ ನಮ್ಮ ಓವನ್ಗೆ ಪಾಡ್ನ ಗದಲ ಜಾಸ್ತಿ ಇಂದು ಆಯ್ತಾ ಪೋಪುಜಿ ಮಸಾಲ ಶೋಕ ಅಂಚಿನ ಉಂತು ತುಪ್ಪುಂಡು ಮುಡ್ಚಿ ಇತ್ತ ನಮ್ಮನೇನು ನಮ್ಮ ಕೋರಿಗೆ ಪಾಡ್ಗ ನಮ್ಮ ಕೋರಿನ ಪೂರ ಸೈಡ್ಲ ಸೀಲ್ ಮಂತ್ ದೀತ ಅಪ್ಪಗ ಮಸಾಲ ಪೂರ ಶೋಕೈ ಕೊಯ್ತುಂಡು ನೆಕ್ ದುಂಬೆ ನಮ್ಮ ಮಂಜಲ್ದ ಪೊಡಿ ಉಪ್ಪು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಲಿಂಬೆ ಪುಳಿ ಪೂರ ಪಾಡ್ದು ಒಂಜಿ ಅರ್ಧ ಗಂಟೆದಾತು ದೀತ ನನ್ನ ನೆಡ್ದು ಬೊಕ್ಕ ಮಸಾಲ ಪೂರ ನೆಕ್ ಆ್ಯಡ್ ಮನ್ಪುಗ ನಮ್ಮ ಇತ್ತ 2 ಸೈಡ್ ಇಕ್ಲ ಅಪ್ಲೈ ಮಂತದ ಅಂಡು ಪೂರ ಇತ್ತ ಉಲೈ ಪೂರ ಕೊಡಿಕ್ಲ ಮಸಾಲ ಶೋಕು ಮಂತದ ಅಪ್ಲೈ ಮಂತದ ನನ್ನ ನೇನೊಂಜಿ ಸುಮಾರು ಮಿನಿಮಮ್ ಒಂಜಿ 2 ಗಂಟೆ 2-3 ಗಂಟೆ ದೀವೊಡು ಅದು ಜಾಸ್ತಿ ದಿನಾತು ಎಡ್ಡೆ ಒಂತೆ ಒಂದು 3-4 ಗಂಟೆ ದೀನದೆಲ್ಲ ಮಸ್ತ್ ಎಡ್ಡೆ ಉಪ್ಪು ಏತುಂಡು ಆತು ಟೇಸ್ಟ್ ಆಪು ಫಸ್ಟ್ ಒಂತ ಕೊಡ್ತು ಟೋಸ್ಟ್ ಹುಡ್ದಿದ್ದು ಒಂದು 5 ನಿಮಿಷ ಒಂದು 5-10 ನಿಮಿಷದಾತು ಬೆಚ್ಚ ಆವದು ಅವಾಗ ಬೇಗಡ ಫೈನಲಿ ಗ್ರಿಲ್ಡ್ ರೆಡಿ ಆತದು ಎಂಕುಲ್ ಟೇಸ್ಟ್ ತುಪ್ಪ ನಿಕುಲ್ಲ ಇಲ್ಲಡು ಮಂತದು ಎಂಚೊಂದು ತೂಲೆ